ಕೆಪ್ಪೆ ದೀರ ಎಂಚ ಆವಡ್ ಗೊತ್ತುಂಡ ಒಲ್ತು ಬತ್ತಿ ಮಾರಿ ನಿಂಗೆತ್ತಾರೆ. ನಮ್ಮೊಂದು ಅನ್ಯೋನ್ಯತೆ ಉಲ್ಲತ್ತಮ್ಮ. ತುಕರ ಮೆನ್ಮನ್ ಮುಂಡೆ ಮನಸ್ಸಿ. ಸಾರೆ ಕತ್ತೆರ್ ದಿನ ಬಕ. ಎನ್ನ ಎನ್ನಡ ಸಲದ ಮಸ್ತ್ ಸಬ್ಸ್ಕ್ರೈಬ್ ಮಾಡಿದ್ವಿ ಭವಿಷ್ಯ ಬೇತೆ ಅಲ್ಲಿ. ಇತ್ತೆ ಅಮ್ಮ ಅಮ್ಮನ ವೀಡಿಯೋ ಶೂಟ್ ಮಾಡ್ಬಾರ ಗಾಯ್ಸಿತ್ತೆ ಸಾರಿದ ಓ ಚಿಲ್ಡಿಜಿ ಬೆಜಚ್ಚ ಉಂಡವ. ಈಗ ಈಗ ಮಲ್ತಲ ಕೊರಡು ಕೂಡ ಐತ ಮಿತ್ತು ಬೆಚ್ಚ ಮಲ್ಪೊಡು ಸಪ್ಪೆ ಮಲ್ಪೊಡು ಕೂಡ ಡಿಮಾಂಡ್ ಮಗ ಪೂರ ಒನ್ ಪೇರು ಆರೇನ ಮರೆ ಬುಲೇದಿನ ಅಂಚಲ ಶರ್ಬತ್ಲ ಮಾತಿರ ಪರಿಬಗ್ಗೆ ಬರ್ಪಿ ತುಲಿ ಅಡ್ಡೆ ಮುಟ್ಟ ಬೈದ ಕಾಲ. ಗಾರು ವೇಡು ಮೊಬೈಲ್ ರಿಮೋಟ್ ಒಂದು ತತ್ತುವಾಡಿ ಎಂಡ ಪಾತ್ರ ತೀರುಜು ಮಾರ ಎಡ್ಡ ಐಸ ಬೋಡು. ಹಾಯ್, ಹಲೋ, ನಮಸ್ಕಾರ, welcome back to new vlog ಎಂಚಲ guys, ಮಾತಿಲ್ಲ ಸೌಖ್ಯದನ್ವೆ ಗೈಸ್. ನಮ್ಮ ದಾದಲ್ ಪ್ರವಿದಾರ್ದ ಹಿಂಗೆ ಗೊತ್ತಿಲ್ಲ ದಾದಲ್ ಪ್ರವಿದಾರ್ದ ಗೈಸ್. ಇತ್ತೆ ನಮ್ಮ ಜೋಕುಲು ಚಪಾತಿ ತಿನ್ನೊಂದುಲ್ಲೇರು. ಇತ್ತೆ ಯಾನ್ ಲಂಚಿನ ಬೋದು ಚಪಾತಿ ತಿನ್ಕ ತಿನ್ನೊಂದುಲ್ಲೆ. ಅಂಡ ಇತ್ತೆ ಚಪಾತಿ ತಿನ್ನಾಗ ನಮಗೆ ಒಂಜಿ ಚಾ ಮಲ್ಪೋಡು. ಚಾ ತೊಟ್ಟು ಚಪಾತಿ ತಿಂದ್ರೆ ಖುಷಿ ಆಪುಂಡು ನಮಕ್. ಸೊ ಅಂಚ ಇತ್ತೆ ಚಾ ಮಲ್ಪು ಅವಳು ಹೊರತ ಚಾ ಆತಂದು. ಇತ್ತೆ ಒಂದು ಕುಡಲ ಚಾ. ಇತ್ತೆ ಗಂಟೆ ಆಲ್ಮೋಸ್ಟ್ ಇತ್ತೆ ಆಲ್ಮೋಸ್ಟ್ ಹಾಂ ಗಾಯ್ಸ್, ಇತ್ತೆ ಗಂಟೆ 2:45 ಆತಂದು. ಇತ್ತೆ ನಮ್ಮ ಕುಡ ಚಾಮಲ್ ಪ್ರವಿದಾರ್ದ. ಇತ್ತೆ ಯಾನ್ ಶುಂಠಿ ಬಾರ್ದು ಚಾಮಲ್ ಪ್ರವಿದಾರ್ತೀನಿ. ಬಕ ಎನ್ನ ಬುಡಿದು ಏನೊಟ್ಟು ಕೋಪಡಿತ್ತಲು ಕೋಪಡಿಂಚಿ ಓ ದ್ಯಾ ಕೋಪ ಅಂತ ಕೇನಿಗ ಬಲಿ ಅಲ್ಲ ಗೈಸ್. ಮೋರುಂಡತೆ ಕಾಲು ಇಂಚಿನ ಮೊಬೈಲ್ ತಂದು ಗೈಸ್. ಕೋರಡಿಂಚಿ ಎನ್ನ ಎನ್ನ ಇದು ಬೆಚ್ಚ ಇತ್ತೊಂಡು. ಇತ್ತೆ ಬಾ ಎಂಗ್ ರಾಜ ಐನಿ ಜಸ್ಟ್ ಕಾಣಂಚು ರಾಜ ಏನಾದ ಇತ್ತೆ ಎಲ್ತ ಇತ್ತಲ್ಲ ಅದು ಬರಿ ಬರಿ ಸ್ಮೈಲ್ ಕೊರೋದಿತ್ತು. ಅಂಡ ಬೆಚ್ಚೋಡಿ ಸ್ಮೈಲ್ ಕೊರೋದಿತ್ತು. ದಾದೆ ಮಗ ದಾಬಡು ದಾ ಬೆಚ್ಚ ಬುಡಿ. ಲವ್ ಮಲ್ಪುನಗ ಮದ್ಮೆ ಆತಿನ ಸುರುತು ಸುರುಕು ಎಂಚ ಬುಡೆದಿಗ್ ಹುಷಾರಿಜ್ಜಿದ ಏತ್ ಸೇವೆ ಇತ್ತು ಬೋಕೆ ಅಲ್ಪ. ಸೇವೆದಾಗ ಬುಡಿದಿ ಕೂಡ ಫೋನ್ ಕಟ್ ಮಲ್ದೊಲೆನ್ನ. ದಾಯ. ಬಕ್ಕ ಬೆಚ್ಚ ಎಂಕಲ ಆಪುಡು ಗಾಲಿ ಬುಡಿದಿ ಬೆಚ್ಚ ಆಪಿನತ್ತು. ದಾಯ ಮಲ್ತೋಲು. ಗೊತ್ತಾಣ ದಾ ಮಲ್ತೊನುಡು ಬುಡಿದಿಲ್ ಎನ್ನೋಡು. ಓಯ್ ಮೆನ್ನ ಎಂಚಿನ ಅಂಜಿ ಚಿನ್ನ ಏನಡ ಬರ್ಲ ಕುಂತೆ. ತುಲೆ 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 ನೇಪಿಂದುಲೆ ತುಲೆ ತುಲೆ ಬೆಚ್ಚದಲಿ ಬೆಚ್ಚದಲಿ ಬೆಚ್ಚದಲಿ. ಶ್ರವಣ್ ಶೆಟ್ಟಿಗೆ ಬಾಯ್ಸ್ ನಮ್ಮೆಲ್ಲಡು ಪೂರ ಬೆಚ್ಚದಾಗುಲೆ ಪುಂದ ಅಲ್ಪ ಬನ್ನಿ ಯಾನ್ ಒರಿ ಎಂಜಿ ಮಸ್ತ್ ಸೈಲೆಂಟ್ ಉಪ್ಪುನೆ ಪಕ್ಕದ ಪೂರ ಬೆಚ್ಚಲೆ ಒಂದು ಮಲ್ಲ ಎಂಗ ಲ್ಯಾಂಗ್ವಿ. ಏಯ್ ಏಯ್ ಬಾ ಈ ಬಚ್ಚಿ ಬಚ್ಚಂಗಿ ಬಚ್ಚಿ ಬಾ ಬಾ. ಒಂದು ಮಲ್ಲ ಆಂಗ್ರಿ ಬೇಡ ಎಂಕಲ್ನ. ಹಾಂ ಮಲ್ಲ ಒಂದು ಮಲ್ಲ ಆಂಗ್ರಿ ಓಡು. ಏನೋ ಜೋಕೆಲ್ಲ ಹುಷಾರಿಜ್ಜಿ ಕೋಡಿಂಚಿ ಶೀತ ಜ್ವರ ಬಿಜಿ. ಚಲೋ ಗೈಸ್, ಚಾ ಮಲ್ಪುವೆ. ಶುಂಠಿ ಗಾಯ್ಸ್, ಶುಂಠಿ ಮೇಯ್ನ್. ಶುಂಠಿ ಇಪ್ಪತ್ತಿನ ಚಾ ಇಂಕ್ ಇಷ್ಟ ಆಪುಜಿ. ಶುಂಠಿ ಬೋಡು ಮೇಯ್ನ್ ಶುಂಠಿ ನಮಕ್. ಈ ಸರ್ತಿ ಯಾನ್ ಫುಲ್ಲು ಕುಜ್ಜಲ್ ಪೂರ ಬುಡೊಂದುಲ್ಲೆ. ತೂಡು ಏನಾಪುಂಡು. ಈ ಸರ್ತಿ ಯಾನ್ ಉರುಡುಲ್ಲೆ ಅದೇ ಅಂಚ ಯಾನ್ ಫುಲ್ಲು ಕುಜಲ್ ಪೂರ ಬುಡೊಂದು ಏನೊಂದುಲ್ಲೆ. ಗೊತ್ತುಜ್ಜಿ ಏನಾಪುಂಡು. ಯಾನ್ ಏಪಲ ಯಾನ್ ಎನ್ನುನು ಕುಜಲ ಯಾನ್ ಉದ್ದ ಬುರುಡು ಉದ್ದ ಬುರುಡುಂದು. ಬಟ್ ಹೆಂಗೆ ಬುಡ್ರೆ ಆವದಿಜ್ಜಿ. ಅದಕ್ಕೆ ಮೇಯ್ನ್ ರಡ್ ರೀಸನ್ ಉಂಡು. ಒಂಜಿ ನಮ್ಮ ಒಂಜನ ಬಿಡಿದಿ ಪನ ಅಗುಲು ಏಪಲ ಎಂಕ್ ಚೂರು ಕುಜಲ ಬತ್ತಿ ಜಾಸ್ತಿ ಅಂಡ ಓಕೆ ಏಪಲ ಜ್ವರ ಬತ್ತಿ ಲೆಕ್ಕ ಅಂಡ ಅದು ಅಮ್ಮನ ಸುರ ಬೊಬ್ಬೆ ತುರು ಹೋಗ್ಬೋದು ಕುಜಲ ಕಟ್ ಮಲ್ಪಲ ಅಂದ್. ಐಕೆ ಯಾನ್ ಈ ಸರ್ತಿ ಒಂಚೂರು ಕುಜಲ ಉದ್ದ ಬುಡ್ಕ ನಿನ್ನು ತೂಕ ಏನಾಪುಂಡು ಉಣೆ ಉಂಡೆ ಪೋಪುಂಡು ತೂಕ. ನಾ ಏನಂತ ಬರೀ ಈ ಸರ್ತಿ ಉದ್ದ ಕುಜಲ ಬರೋಣ ಏನಂತ ಬರೀ. ಸಾರೆ ಕತ್ತೆರ್ ದಿನ ಬಕ ನಿನ್ನ ಉದ್ದ ಗುಜಾಲ್ ಬಿದ್ದ ಗುಜಾಲ್ ಬಡ್ಸಿ. ದಯವರ್ಚಿ. ಮತ್ತೆ ಪೈಸೆ ಬಡ್ಸಿ. ಫ್ಯಾಷನ್ ಅಂತ ಕೊರಾಣ ದಿವಡೆ ಮಲ್ಲ ಇಪ್ಪಡು. ಲೈಫ್ ಇಲ್ಲ ಬಡ್ಸಿ ಕೀಪ್ ಇಲ್ಲ ಬಡ್ಸಿ. ಅಂಜ ಆಪುಜ ಹೊರದಿಗಮ್ಮ ಪ್ಲೀಸ್. ಈ ಸರ್ತಿ ಒಂಜಿ ಮನೆ ಕೊಡ್ಸಮ್ಮ ಪ್ಲೀಸ್. ಸಾರೆ ಕತ್ತೆರೋಡು ಕತ್ತೆರೋಡು ಗಡ್ಡ ಗೆಪ್ಪೋಡು ಗೆಪ್ಪೋಡೆ. ಗಡ್ಡಲ ಉಡುಪಿನ ಈ ಸರ್ತಿ ಯಾನು ಕುಜಲ ಉಡುಪಿ ಗಾಯ್ಸ್. ದಾದಲ ವಾಡಿ ಏರ್ ಏರನೇ ಬನಾಡು. ಈ ಸರ್ತಿ ಶ್ರವಣ್ ಶೆಟ್ಟಿ ಉದ್ದ ಕುಜಲ ಬುಡ್ದೆ ಶುದ್ಧ. ಎತ್ತಿನ ಹುಳಿ ಮೆಲ್ಲ ಕತ್ತಿರ್ನು ಸರಿ. ಅಂಚನೆ ಮಲ್ತಾಡೋಡದ ಸೀದಾ ಇಲ್ಲಿ ಉಡ್ದು ಹೋಗ್ಬೇಕು. ಅವೊಂಜಿ ಬಾತರ ಎಡ್ಡೆ ಉಂಡು ಬಲ್ಲೆ ಕಡೆ. ಬಾಗ ದಾದಾ ಯಾನಿ ಬನ್ನಿ. ಜುಜೈನ ಸೀರೆದ ಪೂರ ವೀಡಿಯೋನೆ ಮಲ್ದು ಜೈಂಕುಲು. ಗಾಯ್ಸ್, ಅಪರೋಣ ವೀಡಿಯೋ ಅಂದ್ ಯಾನ್ ಸಾರಿದ ವೀಡಿಯೋ ಬರಂಗ ಮಲ್ತೊಂದಿಜ್ಜಿ ಮಲ್ ಮಲ್ಪರ ಆವನಿಜ್ಜಿ ಅಣ್ಣ ಮಲ್ಪ ಇನಿ ಮಲ್ಪುವ. ಬೊಕ ಏರ್ಪುರ ಆಪುರಣ ಚಾನಲ್ ಫಾಲೋ ಮಲ್ದಿಜಾರಿ ಓ ಓ ಏಸ್ ಕಲೆಕ್ಷನ್ 0708 ಐಡಿಯಾ ಮೆನ್ಷನ್ ಮಲ್ತುಪ್ಪೆ ಪೋದು ಇತ್ತೇನೆ ಫಟ ಪಟ್ ಅವೇನು ಫಾಲೋ ಮಲ್ಪಲೆ ನಮ್ಮ. ಯೂಟ್ಯೂಬ್ ಕಮ್ಯುನಿಟಿ ದಾಗ ಪೂರ ಬೋದು ಆಯ್ನದ ಬೇಗ ಫಾಲೋ ಅನ್ಪ್ಲೇ ಪೂರ. ಓಕೆ, ಖುಷಿ ಆತಾ? ಹ್ಯಾಪಿ? ಅಪೂರ್ಣ ಫ್ಯಾನ್ಸ್ ಲೆಜರ್ ಪೂರ ಎನ್ನ ಎನ್ನಡ ಸರ್ ಅದಕ್ಕೆ ಮಸ್ತ್ ಸಬ್ಸ್ಕ್ರೈಬ್ ಮಲ್ದಿ ಭವಿಷ್ಯ ಬೇತೆ ಫಾಲೋ ಮಲ್ದಿ, ಫಾಲೋ ಮಲ್ದಿ ರಂಜಾದ್ ಗೈಸ್. ಅಣ್ಣ ನನ್ನ ನಿಗಳಂತ ಪ್ರೀತಿ ತೋಜಿಪಲ್ಲಿ ಆಲಿಜಿನ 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 ಬುಲ್ತೊಂದು ಪೂಲ್ ಆಲಿಜಿನ ಎಂಕ್ ಫಾಲೋವರ್ಸ್ ಎಲ್ಲ ಪೋಯಿರು ಕಮ್ಮಿ ಆಯಿರು, ಐದು ಕಮ್ಮಿ ಆಯಿರು, ಮೂಜಿ ಕಮ್ಮಿ ಆಯಿರಂದು. ಸೊ ಐನದ್ ಬೇಗ ಪೋದು ಫಾಲೋ ಮಲ್ಪಲಿ ಆ ಪೇಜ್ಲ. ಮತ್ತೆ ಐಡಿ ಮೆನ್ಷನ್ ಮಲ್ತುಪ್ಪೆ ಪ್ಲೀಸ್. Thank you guys. ನಮಗೆ ನಾಷ್ಟಕ್ಕೆ ಚಪಾತಿಲ ಬಾಜಿಲ ಮಲ್ದೋಲ ಪೂರ್ವ ನಮ್ಮ ಒಂಜಿ ಸೇವನೆ ಮಲ್ಪಕನತ್ತ. ಆರು ಆರು ದಾನದೆ ದಾನ ತೀರ ಬೆಚ್ಚೋಲೆ ಪೋಯಾಗೆ. ಮಂಗೆನಾ? ಅಲ್ಲಿ ಮತ್ತೆ ಅಮ್ಮ ಅಮ್ಮನ ವೀಡಿಯೋ ಶೂಟ್ ಮಾಡ್ಬಾರ ಗಾಯ್ಸಿತ್ತೆ ಸಾರಿದ. ಅಲ್ಲಿ ಮುಲ್ಲೆ ನಮ್ಮ ಮೇಡಮ್ ಆಡೆ ಅಟೆಂಡ್ ಮಾತಾಡುಂಡೆ. ಓಕೆ, ವೀಕ್ಷಕರ ಅದನ್ನ ಜೋಕುಲು ರಡ್ಡೆ ಸಾರಿ ಪುರ ಮೂರುಂಡು ಗೈಸ್ ಇತ್ತನೆ. ಚಲ ಗಾಯ್ಸ್, ಇದು ಅಪರ ಒಂಜಿ ವೀಡಿಯೋ ಶೂಟ್ ಮಾಡ್ತದೆ ನನಗೆ ಲೈಕ್ ಬಕ್ಕ ಸಿಕ್ಕುವೆ ಗಾಯ್ಸ್. ನಮಕಿನಿ ಚಿಕನ್ ಸುಕ್ಕ ಅತ್ತು ಚಿಕನ್ ಏನದೆ ಗಾಯ್ಸ್. ನಮಕಿನಿ ಚಿಕನ್ ಸುಕ್ಕ ಅಲ್ಲ ದಾಲ್ ಸಾರ್ಲ ಕೈಪುಗೆ ಏನ ಅಪ್ಪೆ ತೂವನ್ ತೂವನ್ ಪೋಂಡು ಗಾಯ್ಸ್. ಓಕೆನೆ? ಸೌಖ್ಯ ಇಲ್ಲ. ಚಿಕನ್ ಕೈಪುಗೆ ದಾಲ್ ಅನ್ಪರ್ನ ತವಕಿ ಇಂಚ ಮಂಡೆ ಬಂದಾಂಡ ಸಮ ಬಲ್ಲೆ ಇದೆ ಗಾಯ್ಸ್. ಎನ್ನ ಹೂ ಬೇಲಿನ ಮುಗಿಂದ ನಾನು ತಾರಾಯಿ ಪೀರಿನ ಬೇಲೆ ಒಂಜಿ ಮುಗಿಯುಜಿ ಅಪ್ಪಲ ಜ್ಯೂಸ್ ಬರಡ. ಓ ಚಿಲ್ಡಿಜಿ ಬೆಜಚ್ಚ ಉಂಡವ ಬೆಚ್ಚ ನೀನು ಮಾಡಿದೆ ಅವೇನು ಬೆಚ್ಚ ಅವಾಗ ಏನು ನೀವು ಮಾಡಿದ್ದು ಈಗ ಇಸ್ತಿಲಿ ಮೂಲ ಐಕ್ಲ ತಿಳ್ಕೊಂಡು ಮಾರೆ ನಾಯಿಗೆ ಅರ್ಥ ಉಂಟು ಈಗ. ಹ್ಞೂ, ಚಿಲ್ಡಿದ್ದು ಬರ್ರೆ ಬಲ್ಲಿ ವರ್ಷ ಟೈಮ್ ಇತ್ತೆ ಈ ಏನಂತಿರಲ್ಲ ಬೆಚಚ್ಚ ಬರೋಡ ಪುರ ಬೆಚಚ್ಚ ಪೊಟ್ಟ ಬನ್ನು ಮಸ್ತ್ ಟೈಮ್ ಮಾಡದೆ ತಾರೈ ಬಿರಿಯಾನಿ ತೂದು ಅಂಚೆ ತಾರೈ ಬಿರಿಯಾನಿ ಎಲ್ಲಿ ಮೇರೆದು ಬೇರೆ ಅವ್ರನ್ನೇ ಬಿಡ್ತಿರಲಿಲ್ಲ ಒಂದು. ಹಾಂ, ಎಂಚಾದ ಎಂಚಾದ ನಮ್ಮ ಸರ್ಬತ್ ಸರ್ಬತ್ ಎಂಚಾದ ಅನ್ನೆ ಮಲ್ದಿನ ಸರ್ಬತ್ ಲಾಯ್ಕ್ ಆವಡದೆ ಎಂಚಾದ ಮಗ ಶೋಕಾತನೆ. ಗೈಸ್, ಅನ್ನೆ ಸರ್ಬತ್ ಮಲ್ತೆ ಬಾರಿ ಶೋಕದ ಅಪೂರಾಗ ಜೋರು ಸರ್ಬತ್ ಹೊರಡು ನಾವು ಅಂತನ್ಗೆ ಅಂಚ ನಾನು ಸರ್ಬತ್ ಮಲ್ತೆ ಐಕ್ ಮಿಂಟ್ ಲೀವ್ಸ್ ಪೂರ ಪಾಡ್ದು ಮಲ್ತೀನಿ ಬಾರಿ ಶೋಕ ಆತನ. ಅಮ್ಮನ ಕೂಡ ಎಕ್ಸ್ಪ್ರೆಷನ್ ದಾದ ಪಾಡ್ದೆ ಮೆನಿಕ್ ಬೋರ್ಡ ಬತ್ ಬರಲಿ ಅವನು ಇವೆಲ್ಲ ಪೂರ ಮಲ್ತಲ ಕೊರಣಿಗೆಲ್ಲ ಕಂತಲ ಕೊರಣಿಗೆಲ್ಲ ಅತಾ ಯಾನ್ ಹೆಂಗೆ ಹೊರಣೆ ಕಂತು ಬರ್ತೀನಿ ರಾಡ್ ಸಲ ಕಂತು ಬರ್ಪಿಜ. ಹಾಂ, ಮೊದಲೇ ಮೊದಲೇ ನೀನು ನೀರು ಅವು ಬೇರೆ ಮಲ್ದನ್ನು ಗೊತ್ತಾಡ ದೈಕಾಲ ಅಂತ ನೀರು ಬರಟ್ಟ ಜೋಕ್ಲೆಗಿಲ್ಲ ಬೋರ್ಡ್ಗೆ ಜ್ಯೂಸು ಜಿಂಗುಂದು ಜಿಂಗುಂದು ಎರೆಗೆ ಈಗ ಈಗ ಮಲ್ತಲ ಕೊರಡು ಕೂಡ ಐಟಮ್ ಇತ್ತು. ಬೆಚ್ಚ ಮಲ್ಪೊಡು ಚಪ್ಪೆ ಮಲ್ಪೊಡು ಕೂಡ ಡಿಮಾಂಡ್ ಮಗಲ್ಲ ಜೋಕ್ಲೆ ಹುಷಾರಿಜ್ಜಿ ಆತು ಗೋಲ್ಡ್ ಮಲ್ದಿಜ್ಜಿ ಜೋರಾಗಲ್ಲ. ಅವೇ ಅಮ್ಮ ಏನಿಯಮ್ಮ ಪಜ್ಜಿಗ ಜವಾಲ್ಪ ಮಾಡಿ ಪಂಚಾಯತ್ ಕೊರ್ರೆ ಬುದ್ಧ ಅಕ್ಕ ಅವ್ರು ಮುಚ್ಚೊಂದು ಬೋದು. बात तो सही है. ನಮ್ಮದಲ್ಲ ಪಂಚಾಯತ್ ಕೊರ್ಪಿನತ್ತು ದಾತಿ ಬಾತಿ ಹೊಡ್ತು ತಾನು ಮಲ್ಪನ ದಾಲ ನಿಗಲಕ್ಕ ತಿರ್ತು ಮಾಡಿ ದೀಪುಜಿ ಗಜವನಿ ಅನ್ ಅಂದ್ ಗಾಯ್ಸ್. ಮೊಗಲೇ ಉಂಡತ್ತದೆ ಡಸ್ಟ್ಬಿನ್ ಉಂಡು ಪೂರಲ್ ಉಂಡು ರಡ್ ಅಂಡಲ ಅವೇನ ತಿರ್ತು ಪಾಡ್ಬೋದು ಗಜಾವ್ ಪನ್ನ ಆಡ್ತದ ಗೋರ್ನೆ ಅವರು ಇಲ್ಲೈತೆ ಮೊಗಲಿಗೆ ಅಂಚೆ ಚರ್ಬಿ ಪೂರಾ ನೆಕಲೆಗ್ ಚರ್ಬಿ ಮೊಗಲಿಗೆ ಮತ್ತೆ ಮಲ್ತು ಕೊರ್ಪಿನ ಉಲ್ಲೇತಾ ಅಂಚೆ ಅದು ಫಿಂಗನ್ ಚರ್ಬಿ ಇದು ನಿತ್ತೆ. ಹಾಂ, ಜೋಕ್ಲೆ ಜ್ಯೂಸ್ ಬೋರ್ಡ್ಗೆ ಗೈಸ್ ಚಿತ್ತೆ ಜ್ಯೂಸ್ ಇದೆ ಅದೇ ಅಂದು ಇದು ಮೀಗಂತಲ್ಲ ಏದ್ ಮಲ್ಲ ಅದನ್ನು. ಒಂಟೆಲ್ಲ ಗಂಟ ಸರ್ ಇದು ಪೂರ ಒನ್ ಪೇರು ಆರೇನ ಮರೆ ಬುಲೇದಿನಿ ಅಂಚಲ. ಅಲ್ಲ ಮಾಮಿಲ ಮನ್ಮಲ್ಲ ಬುಲೇದಿರಿ ಆಯ್ ಮಗೇಜ್ ಬಾಪ ನರವಂಟೆ ಅದು ಗೊತ್ತೇ ಅನ್ಪೇರು ಪೂರ ಮಾತೆಲ್ಲ ಅನ್ಪೇರು ಈರ್ದಾನಿ ಮಾರೆ ಬಚ್ಚಿದೀನಿ ಅಗುಲು ನೆಲ ಗುಜ್ಜಲ ಕಾತೀರ ಈರ್ದಾನಿ ಬಚ್ಚಿದೀನಿ ಅನ್ಪೇರು ಬಸ್ ಅಂದತ್ತೆ ತುಂಬ ಎಂಚ ಇತ್ತೇನು ತೋರ ಅದು ಪುಡಿಕೆ ನೋಡಿಗೆ ಇದು ಅಡ್ಡೆ ಅದು ಗೊತ್ತೆ ತು ಸರ್ಬತ್ಲ ಮಾತಿರ ಪರಿಬಾಕೆ ಬರ್ಪಿ ತುಲಿ ಅಡ್ಡೆ ಮುಟ್ಟ ಬೈದ ಕಾಲ. Hi guys. ಪೇರಿಜ್ಜಿ ಚಾಲ್ ಪರ. ಅಂದೆ ಪೇರು ನಮ್ಮ ಕೈಟಿನ ಪೊಡಿ ತವಿಯೋ ನಮಕ್ ಅದಂತ. ಕೆಪ್ಪೆ ದೀರ ಎಂಚ ಆವಡ್ ಗೊತ್ತುಂಡ ಒಲ್ತು ಬತ್ತಿ ಮಾರಿ ನಿಂಗೆ ತರ. ಏನಂತಾರೆ ಅವೆಂಚ? ಅವು ಇಂಚಿನ ದಿಯಾಲು. ಒಲ್ತು ಬತ್ತಿ ಮಾರಿ. ಗುಯ್, ಗುಯ್. ಒಲ್ತು ಬತ್ತಿ ಮಾರಿ ಎಂಚಮ್ಮ ಗೊತ್ತಾ ಬರ. ಏಯ್. ಅವ ರಂಚಿನ ಒಂದು ಈರ್ಲಕ್ಕನೆಲ್ಲ. ಜನಲಕ್ಕ ಅವರನ್ನು ಅಪ್ಪ ಬಂಜಿ ಬೋದು ಬರೋಡು. ಒಡೆ ಬೋದು ಬರಡು. ಅಪ್ಪೆ ಬಂಜಿ ಬೋದು ಬರೋಡು. ಇದು ಬೋರಾಪಣೆಮ್ಮ. ಮೂಜಿ ಜೋಕುಲೆನ್ ತಾಂಕೊಡ್ಡ. ಹಾಂ. ವಾ ಬಂಗ ಒಯ್ದ ನಿಂಕೆ ಗೊತ್ತು. ಅಂತೆ. ಐಕೆ ತೇಂಕೊಂದು ಎಗ್ಗಿ. ಹೇಗೆ ಯಾರು ತುಂಬಿಲ್ಲ ಪರ ರೆಡಿ ಯಾರು ನೀನು ಯಾರು ಇದು ತುಂಬಿಲ್ಲ ಬರ್ಕೊಂಡು ಕಾಪುನ್ ಮಾರೆ ಬೈದಿ ಬೈಜಿ ಕುಜಲ್ ತುಲೆ ಮೆಂಗೆ ತೋಜಿನ ತುಲೆ ಶೋಕ್. ಏತ್ ನರಕದ ಟೊಪ್ಪಿಗ ಬ್ಯಾರ. ಸೂಪರ್ ತೋಜುವೇನು ಇತ್ತಾಂಡ ಶಾರದಕ್ಕನ ಮಗ್ಗೆ ಅಂತ ಒಂದು ಈತ ಕರೆಕ್ಟ್. ಈತ ಕತ್ತೆರಡು ಈತಂದ. ಇತ್ತಾಂಡ ಇತ್ತಾಂಡ ಶಾರದಕ್ಕನ ಮಗ್ಗೆ ಅಂತ ಕರೆಕ್ಟ್. ಈತ ಇಂಚ ಕತ್ತೆರಡು ಈತ. ಚಿನ್ನಾಂಡ ಶಾರದಕ್ಕನ ಮಗ್ಗೆ ಅಂತ ಗೊತ್ತಾಪುಜಿ ಅಂತ. ಹ್ಮ್. ನೀರು ಕಮೆಂಟ್ ಮಾಡಿತ್ತೀರಿ ಅಮ್ಮ. ಏನಂದೆ? ಬ್ರೋ ಇರು ಕುಜಲ್ ಉದ್ದ ಬಿಡ್ಲಿ ಅಂತ. ಏನಪ್ಪ ವಾ. ಮಸ್ಸನ ಮಸ್ಸನ ಏತ್ ಜನ ಪಾಡ್ನ್ಯ ಬ್ರೋ ಕುಜಲ್ ಉದ್ದ ಬಿಡ್ಲಿ ಉದ್ದ ಕ್ಯಾ ಪಂಡೇರಿ ಕಮೆಂಟ್ ಇಚ್ಚಿ ನಮ್ಮಗ ಅಂಚ ಬರ ಇಷ್ಟ ಇಜ್ಜಿ. ಹ್ಮ್. ಅನಾಗ ಬಂದ್ಬಿ ಮಲ್ಲೆಜ್ಜಿ ಅಗಲ್ನ ಅಮ್ಮ ಗೊರ ಮನಾಲಿ ಇರು ಎಂಚಾಂಡಲ. ಮನವನು ತೊಟ್ಟಿಲಿಜ್ಜು ಅಂತೋಡು ಮಾನವರೇ. ಮನ ಮನ್ನಾಗಮ್ಮ ಹಿಂದಿಡು ಅಂಚ ಏನವು ಹಿಂದಿ ಒಂಚೂರು ಅಲ್ಲಿ ಬಾಂಬೆ ಹಿಡಿತಿರತ್ತೆ ಸೊ ಅಂಚ ಒಂಚೂರು ಅಂಚ. ಏನ್ ಬೊಂಬೆ ಹಿಡಿತೆ? ಈರು ಬಿಡ್ಲೆ, ಇದೇ ಬರ್ಪುಜಿ ಈರು ಬಾಂಬೆ ಎದ್ದಿನ ಇರು. ಯಾನಿ ಸುಮಾರು ವರ್ಷ ತಿತ್ತೆ. ಫಸ್ಟ್ ಆಯ್ತು ಆಣಲ ಇದೇ ಬರ್ಪುಜಿ ಅವು ಎನ್ನ ಮಿಸ್ಟೇಕ ಈರ ಮಿಸ್ಟೇಕ. ನಿನ್ನ ಮಿಸ್ಟೇಕ್. ಅವೇ. ಈ ಪುಡಿ ಬಾಗ ಅವರ ಜಿಂಕ. ಲೆಕ್ಕ ಒಂಜಿ ಅರ್ಥ ಉಂಡೆ ಅದನ್ನು ಯಾನ್ ಪುಟಿ ಬೇಕಾರೆ ಹಿಂದಿ ಮಲ್ತು ನಿನಗೆ. ಆಯ್ ಉಪದ್ರ ಗೊತ್ತು. ಎನ್ನಾತು ಪಾಪದ ಬಾಲ್ಯರಿಗೆ ಏರುಂಡು ಗೊತ್ತೇಮ್ಮ. ಅವೇನು ಇತ್ತ ಪೂರ ಗೆತ್ತಾನೆ ಯಾವ ಅವೇನು ಪೂರ ಇತ್ತ ಗೆತ್ತ ಪೂರ. ಇತ್ತು ಅದ ಏನಿದ ಆಯ್ತು ನಮ್ಮ. ಮತ್ತೆ ನೆಲ್ಲ ಭೀಮ ಮಗಿ. ಭೀಮ ಭೀಮ ಬಂದ. ನಿನ್ನ ಅಮ್ಮಿ. ಅಂದು ನೀರನ್ನ ಮಗಿ ಆಯ್ತಾನೆ. ನಿನ್ನ ಅಮ್ಮೆ ಬನ್ನಿ ನಿನ್ನ ಅಮ್ಮನ ಮಗಿ. ಅಂದು ಯಾನೆ ಅಮ್ಮನ ಮಗಿ ಅಂಡವು ಯಾನೆ ಭೀಮ. ಎಲ್ಲ ಒಡ್ಡ ಪೊಂಜಿ ಒಕ್ಕುಲ ಹುಡುಗಿ ಬೆಚ್ಚನ ಮೊಬೈಲ್ ತರ್ಪಡಿಗೆ ಮಂಡೆ ಅವು ದುಮ್ಮೆಂಚಿ ಬಂತ ಇತ್ತ ಲಂಚನ ಪುಡಿ ಮೊಬೈಲ್ ದರ್ತು ಬಿಡೋಡು. ಇಜ್ಜ ಪಂಚ ಅರೆ ಮರ್ಲಿ ಯಾರು ಏನೇನ ಬಾತಿಯರ್ ನಮ್ಮ. ಏನು ಗೊತ್ತುಂಡ ಮೊಬೈಲ್ ಗರ್ವ ತಂಡ ದರ್ತ್ ರಿಮೋಟ್ ದುಮ್ ನನಗೆ ಅಂದಿನಿ ಮಾನ್ ಅಬಿಲ್ಲ ಎಲ್ಲಿಲ್ಲಾಡು ಗಾರು ಎಡು ಮೊಬೈಲ್ ರಿಮೋಟ್ ಒಂದು ದರ್ತು ಅಡಿ ಯಾ ಬೋಯ್ ಸೀದಾ ಉಲ ಇಲ್ಲಿ ಹಿಡ್ಕುದೋಂಡೆ ದಾದ ಬೋಡ. ಹಾಂ. ಮೊಬೈಲ್ ದರ್ಪುಜ್ಜಾನ ಅಂಚ ದರ್ಪೇನ. ಆಹಾ. ಯಾರು ಮರ್ಲು ಬಾತಿಯರ್. ಐಕ್ ಮರ್ಲು ಸುರು ಅಂಡ ದಾದ ಅಂದಜ್ಜಿ ಆಯ್. ಪೂರ once upon time ತಾನು ಇತ್ತೆ ಬರ ಪಾಪ ಆತ ಇತ್ತೆ ಇತ್ತೆ ಪಾಪ ಇತ್ತೆ ಪಾಪ ಇತ್ತೆ ಪಾಪ ಆತ. ಸತ್ಯನಿಗೆ ಪಾಪ. ಅವೇ ಪಾಪ ಆತಿನಗೆ ತುಂಬಿಲತ್ತಿ ನಾನು ನನ್ನ ಮಗಲ ಇದಿಲ್ಲ ಗುಡ್ಡೆನ್ನ ಇದು ಪೊಡಿ ವೇಪನ ಘಾಟ್ ಅಡೆ ಮಾಡಬಹುದು ಬಾಲಿ. ಅಯ್ಯ. ಪಾಪ. ಅತ್ತೆ ಒಯ್ದ ಮೂಕು ಬರ್ತದೆ ತೇಪ. ವೈದ್ಯರ ಆಂಡಿನ ಹೈಟ್ ಉಂಟತಮ್ಮ ಅವು ಘಾಟ್ ಪೋಪುಂಡು. ಹ್ಮ್ ಐಕೆ ಸೀತಾ ತಂದ ಅವನ್ ಪೂಜೆ. ಸೀತಾದ ಪಾಂಡ್ಲ ಒಂಚೂರು ಪೊಡಿತಲ್ಲ ಇಫೆಕ್ಟ್ ಉಂಟು ನಮ್ಮ ಗೊತ್ತಾನೆ. ದಾನೆ ನಿಕ್ಕ ತುಂಬಿದ. ಅಲ್ಲಿ ಆಲ್ತಿಲೆ ಆಲ್ತಿಲೆ ಕೂಡ ಒಂದು ಒಗ್ಗರಣೆ ಮಾಡಿ ಅಮ್ಮ ಕೂಡ ಪೂರಕ್ಲ ಅಪ್ಪೆಗ್ಲ ದೂರ ಪಾಡ್ನು ಒಡ್ಡೆ ಮಟ್ಟದಲ್ಲಿ ತಾಂಟ ಪಾಡ್ ನಮ್ಮ ನಮ್ಮ ಒಂಜಿ ಅನ್ಯೋನ್ಯತೆ ಉಲ್ಲತ್ತಮ್ಮ. ಪರಮಾತ್ಮ. ಅವು ಪೂರ ತೂವರ ಆಪುಜಿ ಜನಕ್ಲೆಗ್ ನಂಜಿ ಮಚ್ಚರ. ಕರಿಮೆ ಹೊಡ್ಜಿಂದ. ಕರೆ ಎಣ್ಣೆ ಪೂಜೆ ತರ. ಅವು ಎಣ್ಣೆ ಬಜ್ಜಿ ಅಂಚ ಅದು ಈ ಬೇನದ ಎಣ್ಣೆ ಪೂಜೆ ಅಲ್ಲ ಇತ್ತೆ ಬೆಚ್ಚ ನೀರು ಮೀಯೋಡು ಸೊಮಟೆ ಕಾಜನ್ ಚರಿತೆ. ಸೂಪರ್ ಗಾಯ್ಸ್ ಕುಂಜಾರ ಬೋದು ಗಾಜಿ ತಿಂತಲ್ಲ ಎಂಚ ಉಂಡು ಸೂಪರ್ ಅಜ್ಜೆ. 3, 6, 9, 12, 14 ಉಂಡು ಒಂಜಿ. ಓದ್ಯ ಏನೋ ಕಾಜಿ ಕಾಜಿ ಕಾಜಿ. ಮತ್ತೆ. ಬೇಕಾ ವಿಶೇಷ ಪೂರ? ವಿಶೇಷ ಇನಿ ಚಿಕನ್ ಕೈಪು ರಡ್ಡು ಉಂಡ. ಇತ್ತೆ ಚಾ ಮಲ್ಪೊಂಡು. ಗಾಯ್ಸ್, ಇನಿ ನಮಕ್ ನಮ್ಮ ಬ್ರೋಸ್ ನಗಲು ಬರ್ಪೇರಿ ಬೈಯಾಗಿ. ಅಂಚ ಇನ್ನೊಂಜಿ ನಮ್ಮ ಎಲ್ಲೆ ಮಟ್ಟದಂಜಿ ಚಿಕನ್ ಕಬಾಬ್ ಪಾರ್ಟಿ ಮಲ್ಪಕಂದುಲ್ಲ. ಹ್ಯಾಶ್ ಟ್ಯಾಗ್ ಅಭಿ ಮಿಸ್ಸಿಂಗ್ ಉಲ್ಲೆ, ಅಭಿ ಮಲ್ಲೆಜ್ಜಿ ಮಿಸ್ಸಿಂಗ್ ಅಂಡಲ ಈ ವಿಡಿಯೋ ತೂದು ಧನು ಮಾತ್ರ ಬುಲ್ತೊಂದುಲ್ಲೆ ಮಾತ್ರ ಮೊದಲು ಅಭಿಜ್ಜಿ ಅಂದ್ ದಾದ ಅಲ್ಪುನು. ಅಗಲೆಲ್ಲ ಬಾರಿ ಅನ್ಯೋನ್ಯತದ ಒಂಜಿ ರಿಲೇಶನ್ಶಿಪ್ ಅಲ್ಲ. ಲಾಸ್ಟ್ ದಾದ ಒಂಚೂರು ಅಂಚಿಂಚಿ ಮಚ್ ಮಚ್ ಅದು. ನುನ್ಯತೆ ಆದಿತ್ತೆ ನುನ್ನಿ ಆಪುಂಡಂದವು. ಇತ್ತೆ ನಿಗುಲು ಪೋಯಿನಗುಲು ಎದ ಬರು ರಾತ್ರಿಗ? ಇತ್ತೆ ಪೋಯಿನಗುಲು ಎಂಕುಲೊಂಜಿ ತೂವಡ ಒಂಜಿ ಏತ್ ಗಂಟೆ ಆಪುಂಡು ಪಂಡ್ರೆ ಆಪುಜತೆ. ದಾದ ಪಂಡ್ರೆ ಆಪುಜಿ? ಪಂಡ್ರೆ ಆಪುಜಿ. ಪೋಪಿನಿ ಕೋರಿಗೆ ತೊಂದು ಬರ್ಪಿನಿ. ಕೋರಿಗೆ ತಂದು ಅಂಚೆ ಇದಿಜ್ಜಮ್ಮ. ಕೋರಿ ಪೋದು ನಮ್ಮ ಕೋರಿ ಪತ್ತೋಡು. They. ಅವು ಬುಡ್ದೇರ್ ತುಪ್ಪೇರು. ಕೋರಿ ಪತ್ತದು ಕಂತದು. ಆಯ್. ಅವೇ ನಮ್ಮ ಆಸನ ಅಲ್ತದ ಆನಾಗ. ಸದ್ಯದ ಕಟ್ಟು ಉಗುರಾಗೆಂದು ಪುಲ್ವಣ. ಅಲೆ ತುಲೆ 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 ಮಾಮಿ ಮಾರ್ ಮಗ ಉಂಟು ದಂಟೆ ದಂಟೆ ಅಲ್ಲಿ ಮಾಮಿ ದಂಟೆ ಅದಿದ್ದೀನಿ. ಉಗುರಾಗ್ಯಳು ಉಗುರಾಗ್ಯಳು. ಎಲ್ಲ ಹೋಗ್ತದೆ ಹೋಗ್ತದೆ ಹಂಗಲ್ಲ. ಸುಪ್ಪು ತಾಯಿ ಹೋಯ್ತು. ಅಲ್ಲೇ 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 ರಾಕಿ ಅವ್ರು ಹೇಗೆ ತಡೆ ಹೋದು. ಚಟ್ಟಿ. ಗೋಣಿಸ್ and all, those are my mom who put it over there. ಅವ್ರು ಉಣ್ಣಾನ್ ಬೇಸಪ್ಪು ಅಮ್ಮಿ, ಅವ್ರು ಉಣ್ಣಾನ್ ಬೇಸಪ್ಪು ತಾಯಿ. ಗೈಸ್, ಅವೆ ನಮ್ಮ ಅಲ್ಪ ಅಲ್ಪ ಗೋಣಿ ಬರ ಪಾಡ್ದಿದ್ದೀನಿ ದಾಪನ್ನಾಗ ಪಜೀರ್ ಬರ ಬಲ್ಲಿ ಬಂದೊಂಜಿ ಯಾರನ್ನ ಒಂಜಿ ಅನ್ವೇಷಣೆ. ಆತನ ಪೂರ ಅಂಚೆ ಬೈದು ಬದಾಳ. ಅನ್ವೇಷಣೆ ಮಲ್ತದ ಆರಂಜಿ ಅಂಚಪುರ ಮಲ್ದಿದ್ದೀನಿ ಗೊತ್ತಾಳೆ. ಲಾಯ್ಕ್ ಆತ್ಜದ. ಈರ್ ಮಲ್ತಿನ ಏಪ ಲಾಯ್ಕ ಒಂದು ಉಂಡಮ್ಮ. ಮಾತ್ರ ಉಂಡ ಉಂಡ. ಈರ್ ಮಲ್ತಿನ ಏಪ ಲಾಯ್ಕ ಒಂದಿನ ಉಂಡ ಬಲ್ಲಿ ಅವನಿಗೆ ಮಲ್ಪುನು ಇಲ್ಲಡಿರತ ಪೊಣ್ಣು ಪೊರಿಂಜ ಒಂಜಿ ಲಾಯ್ಕ್ ಮಲ್ತಿ ಓಡಿ ಇಲ್ಲನು. ಹೌದುಲ್ದೆ. ಅಣ್ಣ ನಮ್ಮೆಟ್ ಉಲ್ಟಾ ನಮ್ಮೆಟ್. ಗಾಯ್ಸ್, ಏನಪ್ಪ ಅನ್ನಾಗ ಆಣ್ ಮಗೆ ಇಲ್ಲ ಲಾಯ್ಕ್ ಮಲ್ದಿದ್ದೀನಿ ಮಗುಲು ಪೂರ ಲಗಡಿ ಎಪ್ಪರನೆ ಉಪ್ಪುನು ಮುಲು. ಅಪ್ಪೆ ನನ್ನ ತೀರುಜ್ಜಿ ನನ್ನ ನಿಗುಲು ಎಂಚಿನ ಮಲ್ತು ಕೊರಿಯರ್ಲ ಬಾಲು ಲಾಯ್ಕ್ ಮಲ್ತು ಕೊರೋಡು ಮರ್ಮಾಲು ಮಗಿ. ಅರೆ ಜಾ ಲಾಯ್ಕ್ ಮಲ್ತು ಕೊರಿಯ ಪೋ. ಚಾಪೇರಿ ಜಮ್ಮೆ. ಅಪ್ಪನ ಮಲ್ಲಿ ಕನ್ನಡ ಪಾದ ಚಾವರ್ಕ. ಯಾರು ಬಿಜಪ್ಪ? ಅవి ಹೋಗ್ ಮಲ್ತು ಕೊರ್ಲ ಅರೆ. ತುಲ ಪೇರು ಉಂಡದು. ಏನಲ್ಲ ನಿಗುಲು ಲಾಯ್ಕ್ ಮಲ್ತು ಕೊರ್ನಿ ಯಾರು ಬರ್ಪೇರು. ಅಮ್ಮೆ ತುಲಗೆ వేరు ఉండదు ఇంక తోజైತು ತುಲ. పేరు ಇದ್ರೆ ಪೋಲ್ ಬೊರಿನ್ ನಾನ ಮೈದದ ಹೋಯಾ. ನಿಂಡ ಪಾತ ತೀರುಜಿ ಮಾರು ಎಡ್ಡ ಐಸ ಕೊಡು. ಇದು ಐಸ ಯಾವ ಜರಿಗೆ? ಎನ್ನ ಮುಗಿಯೋ ಮತ್ತಲು. ಇಜ್ಜಪ್ಪ. ಉಲ್ಲೆ ನಿಕ್ ಒಂಜಿ ವರ್ಷ ಈ ಕಾನೂನು ಪಾತಾರ ಇಜ್ಜೆರ್ 2 ವರ್ಷ. ಯಾನ್ ಯಾನ್ ಉಪ್ಪುನ ಒಟ್ಟು ಇರುಲ್ಲಾರ. ಕೆಲ್ಲರೈತೆ. ಇಲ್ಲೇ ಇದು. ನರ ಪೂರ ಸರ. ಯಾನ್ ಉಪ್ಪುನ ಒಟ್ಟು ಇರುಲ್ಲದಮ್ಮ, ಒಂದು ಮಾತ್ರ 25 ಪೇಪರ್ ಅಂತ ಬರೀ ಗೊತ್ತಲ್ಲ. ಈತ ನರ ಸರ ಇದು ನಿನ್ನ ಚಾನ್ಸ್. ಪೂರ. ಸುರುಕ್ ಯಾನ್ ಪೋರ ಐಡ್ ಪಕ್ಕ ಐಡ್ ಪಕ್ಕ ಇದು ಸುರುಕ್. ಅದೇ ಗೈಸ್, ಅಂದತೆ ಗೈಸ್ ಬಲ್ಲಿ ಕಮೆಂಟ್ ಹಾಕ್ಲಿಕ್ಕೆ ಅಂದತೆ ಬಲ್ಲಿ ಏನೋ ಒಂಜಿ ಆಸ್ಟ್ರೋಟ್ ಹಾಕ್ದೊಬ್ರು ಇತ್ತೇಡ ಒನ್ ಪೇರ್ ಅದು. ಏನು ದಾಳ ಅನ್ಪುಜಿ. ಅಂದ್ ಈರ್ ಸುರುಕ್ ಹೋಪಾರೆ ಬಕ್ಕಮ್ಮ ಹೋಪೆ. ಹೋಲಿಯಾ ಆಸ್ಟ್ರೋಟ್ ಹಾಕ್ತಾನ ಆಸ್ಟ್ರೋಟ್ ಹಾಕ್ತಾನ ಅವು ಇರೇಗ ಇಲ್ಲಡ್ಕೋದೊಂದು ಇರೇಗ ಒಂದು ಜಾತಕ ಅನ್ಪೇರಿ ಇದಕ್ಕೆ ಏನ್ರಂಡ ಖಾಲಿ 10 ರೂಪಾಯಿ. 10 ರೂಪಾಯಿ ಖಾಲಿ ಇದು ಪೋಯಲ್ ಬರ 100 200 300 ರೂಪಾಯಿ ಕೊಡೋದು ಬರ್ಬಜಾರ. ಏನಕ್ಕೆ? ಜಾತಕ ಹೋದ ಏನಕ್ಕೆ ಸಿಂಹದ ಗರ್ಜನಿ. ಗಾಯ್ಸ್, ವಿಶ್ವದ ಗೊತ್ತುಂಡ ಇದು ನಮ್ಮ ಉಡುಪಿಡಮ ಇರಂಜಿ ಕೇಸ್ ಆತನು ಗೊತ್ತುಂಡ ಇದಕ್ಕೆ. ಕೇಸ್ ಆಡು. ಓ. ಕೊನಾಡು ಮಾತೇರ ಲಂಚ್. ಅವಿಯ ಪರಂದು ಪುರ ಫೇಕ್ ಕಲರ್ ಪುರ ಪಾಡ್ದು. ಆಡು. ಆಡು. ಆಡೆ ನಮ್ಮ ಅವೇ ತಿನ್ಪು ಜನ. ನಾವು ತಿಂದ್ರೆ ಬಲ್ಲಿ. ಅಂದ ನಮ್ಮ ಕಂತಂದಿತ್ತು ನಮಗೆ ಗೊತ್ತೇ ಇಜ್ಜಿ ವಿಷಯ ಪುರ. ನನ್ನ ಕಂತಿ ನೋಡು ಕೂಡ. ಹೋಯ್ನೆ. ಅವೇನು ಡಾಕ್ಟರ್ ಪರಿಸರ ಆಗ್ಬೋದು. ಬೇರೆ ಮರಲೇ ಬರ್ತೀರಿ ಬೇರೆ ಕಾಬುಜ್ಜಿ ಬಕ್ಕಡಿದೆಲ್ಲ ಇದು ವಿಡಿಯೋ ತೋಜಪ್ಪ ಆಯ್ತಾ ತುಯರತ ಐಕ್ ಪೂರ ಮೇನ್ ಕಾರಣ ಇರ್ಬೇಕು ನಾವು ಪತ್ತಾರೆ ಆಗಲಿ ಪೂರ. ತುಕಾರಾಮ್ ಮುಂಡೆ ಬಂದೋರಿ ಮಹಾರಾಷ್ಟ್ರದಾರ್ ಹಾ. ತುಕಾರಾಮ್ ಎನ್ಮನ್ ಮುಂಡೆ ಮನಸ್ಸು. ಆರ್ನ ಒಂದು ಅವೇ ಮಾರೆ ತುಕಾರಾಮ್ ಮುಂಡೆ. ತುಕಾರಾಮ್ ಬನ್ನಿ. ಆರೆ ತುಕಾರಾಮ್ ಬಂದುಲ್ಲಿರಮ್ಮ. ಆರು ಮಹಾರಾಷ್ಟ್ರದ ಫುಡ್ ಡಿಪಾರ್ಟ್ಮೆಂಟ್. ಎಲ್ಲ ಫೋನ್ ಚಾ. ಚುಂತ್ರೆ ಮಾರೆ ಇರಿ. ಪಾಪುಡಿ ಅಲ್ಲಿ ಬೇರೆ. ಕೇಳಲಿ ಇರಿ ಬಂದಿನ ಸೊ ಅಂಚ ಪತ್ತರ ಕಾರಣ ಗೊತ್ತಾಡ ಐತ ಬಗ್ಗೆ. ಮಾರೆ. ಅರೆ ಏನುಂಟು ವಿಡಿಯೋ ಕುಂದು ಪಾತೇರ ಇಷ್ಟ ಇಜ್ಜ ಅಮ್ಮಗೆ ಯಾನ್ ಮಕ್ಕಳ ಮಲ್ಪ ಅಂದ್ ಆರ್ ಕೇಂಡರು ಅಗುಲು ಒಲ್ತಾ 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 ಅದಕ್ಕೆ വേണ്ട ಕಾರ್ಲದ ಐಡ್ ಬಗ್ಗೆ ನಮ್ಮ ಫ್ರೆಂಡ್ ಅವರು ಇಲ್ಲಿರು ಪ್ರಸಾದ್ ಬಂದು ಆ ರೀತಿ ತುಳು ಫಿನಾನ್ಸ್ ಬಂದು ಒಂಜಿ ಪೇಜ್ಲ ಮಲ್ದೇರು ಐತ ನಮ್ಮ ಉಡುಪಿ ಬರ ದಿನ ನೆತ್ತ ಬಗ್ಗೆ ಬರ ಒಂಜಿ ವಿಡಿಯೋ ಮಲ್ತದೆ ಮಲ್ತಿದ್ದೆ ಅವನೇ ನಮ್ಮ ದೋಜಪ್ಪ. ಅಲೆ ಒಂದು ಓ ದೇವರ ಅಂಚೆ ಬಂಡಿರಮ್ಮ ಐಕ್ ಅದ ಕೇಂಡಿರು ಆರು ಹೊಲ್ತಾರೆ ಅಂತ ಕೇಂಡಿರು ಪ್ರಸಾದ್. ಐಕೆ ಮಂಡೆ ಯಾರು ಕುರ್ಕಾಲ್ದಾರ ಆರು, ಆಕ್ಚುಲಿ ಕುರ್ಕಾಲ್ದಾರ ಅಂಡ ನಮ್ಮ ನಂಬೊಂದಿಜ್ಜು. ಐದು ನಾನು ಕಾರ್ಕಳದ ಬಂದಿದ್ದದೆ. ಐಕೆ ನಮ್ಮ ಕುಡಕ್ಕೆ ಅಮ್ಮಗೆ ಇನ್ನು ಅಂದ ನನಗೆ ಸಾಕ್ಷಿ ಇಲ್ಲಿ. ಆರು ಆ್ಯಕ್ಚುಲಿ ಕುರ್ಕಾಲ್ದಾರ್ ಆರು. ನಮ್ಮ ಫಿನಾನ್ಸ್ದ ಬಗ್ಗೆ ಪೂರ ಇಂಗ್ಲೀಷ್ ಪೂರ ವೀಡಿಯೋ ಮಲ್ಪೇರು, ಅಂಚನೆ ತುಳುಟ್ ಲೈಕ್ ಸ್ಟಾರ್ಟ್ ಮಲ್ದೇರು. ಸೊ ಏರ್ ಪೂರ ಪೇಜ್ ಫಾಲೋ ಮಲ್ದೇರು, ಫಾಲೋ ಮಲ್ಪಲಿ, ನಮ್ಮ ಲೋಕಲ್ ಟ್ಯಾಲೆಂಟ್ಗೆ ಸಪೋರ್ಟ್ ಕೊರಲಿ. ಸೊ ಒಂದು ಬಂದು ನಮ್ಮ ಒಂಜಿ ರಡ್ಡು ಪಾತೆರ ಮುಗಿತೊಂದುಲ್ಲೆ. ಚಲೋ ಗೈಸ್, ಬಾಯ್.